ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಓಡ್ ಸಾಯ್ತೀನಿ ಮಾರ 25 ಸತಿ ಟ್ರಯಲ್ ಮಾಡ್ತಿಲ್ಲ ಕಡೆಗೆಲ್ಲ ಬೂರ್ನಿ ಅಡೆಗೆ ಅಲ್ಲತ್ತೆ ಮ್ಯೂಸಿಕ್ ಪ್ಲೇಸ್ ಎನ್ನಲ್ಲೊಂಜಿ ಜನ್ಮ ಮಾರೆ ಏತ್ ಮಾತ್ರ ಬಿಲ್ಡಪ್ ಮಾತ್ರ ಖಾಲಿ ಕುರ್ಸು వచ్చిన ಮೇಲೆ ಐಕೆ ದುಮ್ಮುದಕ್ಲೊಂಜಿ ಪಾತ್ರ ಬಂತೀರಿ ಲೈಫ್ ಉಡ್ ಕ್ಯಾರಿಜ್ಜೆ ಪೈಪ್ ಉಡ್ ನೀರಿಜ್ಜಿ ಬೋಡೆ ಇನ್ನ ಪಾತೆ ಬುದಿ ಬೆತ್ತ ತಾಗೆ ನೇ ನಾನಿ ಇರೆ ತೂದುಗುಲ್ಲರ ಅಪ್ಜಿ ತೂದುಗುಲ್ಲರ ತಿತ್ತುಗುರನೆ ಮಾಡ್ಲೇರ್ಲಕ ನೇ ಇರೆಗೆ ಇರಡೆ ಈತ ಕಾಸುನ್ನತ್ತ ಇರೆ ಕುರ್ಸುದ ಬದಲು ಒಂಜಿ ಮಲ್ಲ ಸೋಪದಿ ಏರ ಅಪ್ಜಿ ಯಾನೊಂಜಿ ನಿಕ್ ಪಾತೆ ಅನ್ರೆ ಆಹಾ ಇಂದ ಯಾನ ಮೂಲು ಪ್ಯಾಂಟ್ ಪಾಡ್ನೆಟನ್ ಒಂಜಿ ವೇಳೆ ಮುಂಡು ಪಾಡುವೆ ಪಾಡುವಾರು ಸುರುಕೆ ನೋಬಲಾತ್ ಮಂಡೆ ಸಮೇತ ಜನ್ನ ಬರು ನೇ ಇರಡೆ ಈತ ಕಾಸುನ್ನತೆ ಇರದಲ್ಲ ಸ್ಕೀಮ್ ಪುರ ದಲಜ್ಜ ಸ್ಕೀಮ್ ಎಂಜಿನ ಹಾ ಯಾನು ಈ ಸರಂಜಿ ಮಲ್ಲ ಸ್ಕೀಮ್ ಉಜ ಇದೆ ಸ್ಕೀಮ್ ಜೈದಾರ ಹಾ ಇನ್ನ ಸ್ಕೀಮ್ ಉಡ್ತಲ ಎಂಡೊಂಜಿ ಐಡ್ದ ಎಟ್ಟೆ ಐಡಿಯಾ ಉಂಡಿ ಎಂಜಮ್ಮ ಇನ್ನ ಐಡಿಯಾ ಎಂಜಿನ ಬರ್ ಈತ ಕಾಸುನ್ನತೆ ಇರಡ ನಮ್ಮಂಜಿ ಶನಿವಾರ ಬ್ಯಾಂಕ್ ಬಂದ್ ಅಂದು ಸೊ ಐತಾರ ಶಾಲೆ ಬಂದ್ ಅಂದು ಅಂಗಾರ ಸೆಲೂನ್ ಬಂದ್ ಅಂದು ಬುಧವಾರ ಕರೆಂಟ್ ಬಂದ್ ಬೊಕೇಪ ನಮ್ಮ ಭಾರತ್ ಬಂದ್ ಅವಳಂದು ಹಾರ್ಮನಿಂದ ನಾ ಯಾನ್ ಈ ಸಲ ಪಿಕ್ಚರ್ ಕಾಸು ಪಡ್ನೆಟ್ಟುಲ್ಲ ಗೊತ್ತಾ ನಮ್ಮ ಇದು ಕಾಸುಂಡು ಗೋಣಿಟ್ಟು ಕಟ್ಲ ಕಾಸುಂಡು ನಮ್ಮಡ ಅಂದು ಇರು ಐಕೋಸ್ಕರನೇ ಯಾನೊಂಜಿ ಕತೆ ಪನ್ಪಿನ ಅನಿಪಿದೆ ಉಂಟದೆ ಅಂದ ಕತೆ ಪನ್ಪಿನ ಉಳ್ಳೆ ಕತೆ ಪನ್ಪಿನ ಉಳ್ಳೆ ಪೂರ ರೈಡ್ ಉಂಡವಡ ಗೊತ್ತಾನತ್ತ ಓ ಆಯ್ನೆ ಅಲೆ ಮತ್ತೆ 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 ಆಹಾ ಆಹಾ ಮತ್ತೆ ಪರ್ಫೆಕ್ಟ್ ಓಲೋಟೆ ಅವನಿಯ ಯಾನೊಂಜಿ ಬೆಲ್ಟ್ ಸರಿ ಮಂತೀನಿ ಓ ಬ್ಯಾಟ್ಗಾರ ಅಂತಿನ ಒಂದು ಪ್ರೊಡ್ಯೂಸರ್ ಯಾನಮ್ಮ ಅಣ್ಣ ಯಾನ್ ಡೈರೆಕ್ಟರ್ ಬಾರಿ ಸೊಗದೊಂಜಿ ಕತೆ ಉಂಡಿ ಅಪ್ಪನ ನಮ್ಮ ಕತೆ ಓಪನ್ ಹೋಗ್ಬೇಕನ ಇಂದು ಒಂದ್ ನಿಮಿಷ ಇಂದು ಬಂದಾದ ಏತ್ ವರ್ಷ ಉಂಡು ಬಂದ ನೀನು ಅರಿತವಿಲ್ಲ ಓಪನ್ ಆಗ್ಲಿತ್ತ ಕತೆ ಓಪನ್ ಅನ್ಪುಗಿ ಓಹೋ ಕತೆ ಓಪನ್ ಕತೆ ಯಾನ್ ಡೈರೆಕ್ಟರ್ ಬೋಜ್ಮೌಲಿ ಬಂದು ಬೋಜ್ಮೌಲಿ ನಾ ಯಾನ್ ರಾಜಮೌಲಿಗೆ ನಂದು ಒಮ್ಮೆ ಬೋಜ್ಮೌಲಿ ಆಕ್ಚುಲಿ ಎನ್ನ ಪುದರ್ ಬೋಜಮೂಲ್ಯ ಯಾನ್ ಬಾಹುಬಲಿ ತುಯಿ ಬೊಕ್ಕ ಬೋಜ್ಮೌಲಿ ಇಲ್ಲ ಜನ ಮಾರ ಜನ ಹೆಚ್ಚಿನ ಯಾನ್ ಹಂಚಿನ ಮಚ್ಚಾರಿ ಮಂದಿ ನೀರೇ ಆನತ್ತಿ ಅವೆನ್ನ ದೊಡ್ಡಪ್ಪ ಈ ಸಲ ಏನು ಡಿಫ್ರೆಂಟ್ ಬಂತೊಂದಿಲ್ಲ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ಅತ್ಯಾಚಾರಿ ಹೆಚ್ಚಿನ ಮಂದಿನಿ ಯಾನತ್ತ ಅವ್ ತುಳು ತತ್ತ ಮಾರೆ ಕನ್ನಡ ಮೆಜೆಸ್ಟಿಕ್ ಅತಿ ಕನ್ನಡ ಮೆಜೆಸ್ಟಿಕ್ ಕನ್ನಡ ಮೆಜೆಸ್ಟಿಕ್ ತುಳುಟು ಗ್ಯಾಸ್ಟಿಕ್ ಎಂಜ ಮರಲು ಬತ್ತೀರಿ ನೀ ಸುದೀಪ್ನ ಸುರುತ ಬಿದ್ದರೆ ಕನ್ನಡ ಮಂಡೆಗಳ ಹೋಗಿ ಮಾರೆ ಅವು ಏರಿಯಾ ಇಟ್ಟು ಬಗೆತ್ತೀನಿ ಎನ್ನ ತುಳುಟು ಬರ್ಸೈ ಆರು ಬತ್ತಿ ನಾನು ಒರಂಬ ದಿನೆಲ್ಲ ಬರ್ತಾನೆ ಬೊಕ್ಕಾರೆ ನಾನು ಓಡೋಡು ಗಡಬ ನೀರು ಬೋಲಿ ಬೊಕ್ಕ ನೆಕ್ಸ್ಟ್ ಯಾನೆ ರವಿಚಂದ್ರ ನಿಜ ಬಿಚ್ಚರ್ ಮಂತೆತ್ತಿ ಅವು ಅಂದ್ರೆ ಕ್ಲೀನ್ ಹೆಂಗ್ ಗೊತ್ತುಂಡು ಓಮೆ ಮಲ್ಲ ಅತ್ತಪ್ಪ ಒಂದು ಎಲ್ಲಿಯ ನಮ್ಮ ಯಾನ ಬೊಕ ಏನು ತೂತುಜಿ ಎಲ್ಲಿ ಅತ್ತೆ ತೋಜಿ ಕತೆ ಬಣ್ಣಗ ಕತೆ ದಾದ ಬಣ್ಣಗ ಎನ್ನ ಒಂಜಿ ಡಿಫ್ರೆಂಟ್ ಫಿಲ್ಮ್ ದಾಯ ಬಣ್ಣಗ ಒಂದೊಂಜಿ ಹಾರರ್ ಫಿಲ್ಮ್ ಎಬಾ ಅವು ಬಂಗ ಪುಂಡ್ಯ ವಾರ ವಾರ ಬತ್ತುಂಡ ಪಿಕ್ಚರ್ ಸೀರಿಯಲ್ ಸೀರಿಯಲ್ ದಾಲ್ ಹಾರರ್ ಫಿಲ್ಮ್ ನೆಟ್ ದಾದ ಬಣ್ಣಗ ಒಂದೊಂಜಿ ಕುಲೆತ್ತ ಪಿಕ್ಚರ್ ಏಕ್ ಕೊಂಚ ಡೌಟ್ ಉಂಡು ಏಕ್ ಕೊಂಚ ಡೌಟ್ ಉಂಡೆ ಎಂಜಿನ ಇತ್ತೆ ಕುಲೆ ಸೈದಿನನ ಜುವಾದನ
ಎಂಕೊಂಜಿ ಡೌಟ್ ಉಂಟು ಬೇ ಅದೇ ನಾನು ಕೆರಡ ತೀ ಮನೆ ಬಂದದ್ದು ನಾ ಉಳ್ಳೆ ಸೈತಿ ಬಕ್ಕನೆ ಆಪಣೆ ಉಳ್ಳೆದ ಬಿಚ್ಚಾರು ಕಾಡು ಒಂಜಿ ಹಾರರ್ ಫಿಲ್ಮ್ ಬಾರಿ ಮಲ್ಲ ಒಂಜಿ ಗೇಟ್ ಓಪನ್ ಆದ್ ಹೀರೋ ಪೊಗ್ಗುನ ಸೀನ್ ಹೀರೋ ಪೊಗ್ಗುನಾಗ ಗೆಜ್ಜೆದ ಸೌಂಡ್ ಚೈನ್ ಟ್ವೀನ್ ಚೈನ್ ಟ್ವೀನ್ ಚೈನ್ ಟ್ವೀನ್ ಇಂದು ಗುಲಾಬಿ ನೆಸಲ್ ವಾಡ್ ನಾನು ಬಗ್ಗೆಂಜಿನ ಮೇ ಚೈನ್ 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 ಹೌ ಚೈನ್ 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 ಹೆಂಗ್ ಕವೆ ಬಿಡ್ತೀನಿ ಅಲ್ಲ ಕೇಳಿ ಇತ್ತ ಅಲ್ಪ ಒಂಜಿ ಕುಲೆ ಬರ್ಕೊಂಡು ನೀಲಿದ ಕುಲೆ ಈ ಜನ ಕುಲೆ ಬಲ್ದಾತಿ ಆ ಕುಲೆ ಕೋಲ ಉಜ್ಜಾಲ ಜಾಸ್ತಿ ಆಯ್ತು ನಮ್ಗೆ ಎನ್ನ ಕತೆ ನೆಟ್ ನೀಲಿದಾನೆ ಕುಲೆ ನಿಕ್ಲೇದಾಗಿ ಹೆಂಗ ಅವೇ ಬೋಡಿತಿ ನೀಲಿದ ಕುಲೆ ಆತ ಬೋಡ್ತಾನಾಗೆ ಹೀರೋ ಎಂಟ್ರಿ ಆಗಿ ಹೀರೋ ಎಂಟ್ರಿ ಆದಿ ಕುಲೆಕ್ಲ ಹೀರೋಗ್ಲ ಪೆಟ್ಟಿ ಗಲಾಟೆ ಲಡಾಯಿ ಶುರು ಆಗುತ್ತೆ ಅವ್ ಮೂಜಿಲ ಒಂಜಿ ಓಕೆ ಗಲಾಟೆ ಶುರು ಆಗುತ್ತೆ ಶುರು ಆದ ಹೀರೋ ಸೈಪಿ ಕುಲೆ ಸೈಪ್ ಅಲ್ಲೇ ಮಂಡೆ ಸಂಬಂಡೆ ಕುಲೆ ಕುಲ್ಲ ಸಯ್ಯರುಂಡ ಮರೆಯ ಹೆಂಗ ಕವೆ ಬೋಡಿ ವಾ ಮರ್ಲೆ ಮರೆ ಡಿಫ್ರೆಂಟ್ ಇದೆ ನೇ ಅಲ್ಪ ಟೈಟಲ್ ಹಾಕ್ಯಾರೆ ನೇ ಟೈಟಲ್ ಹಾಕೊಂಡು ಒಂದು ಟೈಟಲ್ ಹಾಕುನ ಅದು ಬೊಕ್ಕ ಬರ್ತಾನ ಗಣಪತಿ ಹಾಕುನ ಡಿಸ್ಟ್ ಡಿಸ್ಟ್ ಬಲ್ತೊಂದು ನಾ ಯಾನಂಜಿ ಮನ್ಬೇಕೇನಿ ಈ ಪಿಕ್ಚರ್ ಈ ಎಣ್ಣೆಲ್ಲ ಮಲ್ಪು ಅಣ್ಣ ಹೀರೋ ಮಾತ್ರ ಎನ್ನ ಮಗೆ ನಾವು ಮಗೆ ಚೊಲ್ಲಿ ಮಗೆ ಸಜ್ಜುಲಿ ಮಲ್ಲ ತೀರ್ ಕಾಸು ಬಾಡ್ನ ತೈರ್ನ ಮಗೆ ಯಾನ್ ಕಾಸು ಬಾಡು ಟೈಟಲ್ ಕೇಳಿ ಟೈಟಲ್ ಡಿಫ್ರೆಂಟ್ ಟೈಟಲ್ ಫಸ್ಟ್ ಆದ ಗೊತ್ತೀನಿ ಟೈಟಲ್ ಸಾವು ಸಾವು ಇತ್ತೆ ಯಾನ್ ಈತ್ ಕಾಸು ಬಾಡು ನಿನ್ನ ಸಾವುದ ಪಿಕ್ಚರ್ ಗಮೆ ನೇ ಇರ್ ಮಲ್ಲಗನೆ ಇರ ಮಗೆ ಇರತ್ತ ಎನ್ನ ಮಗೆ ಬಂಡ ಈ ಸಾವು ಇರ್ನ ಮಗನೇ ಏನ್ ಡೌಟ್ ಉಂಟಿ ಇದೆ ಸಾವು ಒಂಜಿ ಕಾಕಜಿ ಇರ್ತದವು ಕಾಕಜಿ ಮುನ್ನುತ್ತೆ ಮಲ್ಪುಗ ಬೊಕ ಕಾಕಜ ಅವೇ ಕಾಕಜಿ ಪೋಸ್ಟರ್ ಮಾರೆ ಪೋಸ್ಟರ್ ಪೋಸ್ಟರ್ ತುಲೆ ಪೋಸ್ಟರ್ ಡಿಫ್ರೆಂಟ್ ಪೋಸ್ಟರ್ ದಾವನಗ ಒಂಜಿ ಬ್ಲಾಕ್ ದ ಬೋರ್ಡ್ ಒಂಜಿ ಬುಲ್ದುದ ಕಕ್ಕೆ ಬೋಪಿನಿ ನಮೆ ಬೋಲ್ದುದ ಕಕ್ಕೆ ತೂತಿನೆಜ್ಜಿ ಮೇ ದೇ ಬ್ಲಾಕ್ ದ ಬೋರ್ಡ್ ಬ್ಲಾಕ್ ದ ಕಕ್ಕೆ ಬಾಡ್ನ ಗೊತ್ತಾಪಣ ಮಂಡೆ ಕಷ್ಟ ಆಯ್ಕಾ ಕಕ್ಕೆ ಹೋಗ್ತೀನಿ ಐಡ್ ಎಂತ ಬೇತ ಎಡ್ಡ ಐಡಿ ಉಂಟು ಡಿಫರೆಂಟ್ ಐಡಿ ಈ ನಿಕ್ಕೆ ಎಂಜಿನ ಗೊತ್ತುಂಟು ಪಿಕ್ಚರ್ದ ಬಗ್ಗೆ ಹೆಂಗ್ ಗೊತ್ತು ಅಂತ ಯಾರನ್ನ ಐಡಿಯಾ ಉಂಟು ಅದೇ ದಾಲಜ್ಜಿ ಒಂಜಿ ಬೊಲ್ದುದ ಸ್ಕ್ರೀನ್ ಐಡ್ ಮಿತ್ತಡು ಸಾವೊಂದು ವರೆಪಿನಿ ಮಿತ್ತಡು ಸಾವೊಂದು ವರೆಪಿನಿ ತಿರ್ತಿಡು ಒಂಜಿ ಪೆಲತ ಕನಕದ ರಾಶಿ ಪೆಲತ ಕನಕದ ರಾಶಿಡ್ ಮೆರನ ಮಗನ ಪುನ ಎಕ್ಸಾಕ್ಟ್ಲಿ ಕರ್ಮ ನಿನ್ನ ಅವಳು ಎನ್ನ ಮಗೆ ചെയ്തിನಿ ಬೊಕ್ಕಲಂತ ಪೊರ್ಲಾಡುಂದನ ಮೆರನ ಮಗೆ ಜೆದೊಂದು ಸಾವೊಂದು ತೂಪಿನಿ ಆತಮ್ಮ ಆಯ್ತು ಆಯ್ತ ತಿರ್ತು ಯಾನ ಕಾಟೋ ತೂಗೊರ್ಬಿನಿ ನಾ ಪದೇ ಪುದೀಪೆ ಎನ್ನ ಮಗನ್ ಕೆರ್ಪದು ಪುರ ಅಂತ ಬರ್ತಿ ಏನ ಡಿಫ್ರೆಂಟ್ ಕೇಳಿ ದಾದ ಬಣ್ಣಗ ಈ ಪೋಸ್ಟರ್ ಕಕ್ಕೆ ಮೇಯ್ನ್ ಎನ್ನ ಬಣ್ಣಗ ಎನ್ನ ಪೋಸ್ಟರ್ ಕಕ್ಕೆ ಲಾಡು ಕೊಣಪಿನ ದೃಶ್ಯ ಕಕ್ಕೆ ಲಾಡು ಕೊಣಪಿನಂದು ಕಾಕಾ ಮನ ತಿರ್ತು ಬುರ್ಜಿ ಇನ್ನ ಕರ್ಮ ಪೋಸ್ಟರ್ ತ ಮರೆ ಅವು ಅದು ಒಂಜಿ ವೇಳೆ ಕಕ್ಕೆ ಲಾಡನ್ ಕೊನೈಜಿಂದ ಈ ಕೊನು ನೇ ಎನ್ನ ಪಿಕ್ಚರ್ ಒಂಡಂಜಿ ಅಬ್ಬರೌಡು ಗೊತ್ತಾ ಎನ್ನ ಪಿಕ್ಚರ್ ಅಬ್ಬರೌಡು ಗೊತ್ತಾನೆ ನಡುಕು ಬಾಯಿ ಬರಲಿ ಎನ್ನ ಪಿಕ್ಚರ್ ಅಬ್ಬರೌಡು ಈ ಕಕ್ಕೆ ಲಾಡುಕೊನ ಬಿದ ಮೊದಲು ಒಂಜಿ ಮಲ್ಲ ಪುರಿತೊಂಡಕೊಂಡೆ ಇಂಚ ಎನ್ನ ಪಿಕ್ಚರ್ ಸಾವು ಬಾಯ್ ಕೆತ್ತ ಮರಳಿ ಮಾತಾಡಿ ಆಗುತ್ತೆ ಕತೆ ಶುರು ಹಾಕೊಂಡು ಕತೆ ದಾದ ಮನಗ ನೆಟ್ ಒಂಜಿ ಪೆಟ್ಟು ಎದ್ದು ಬಿಡು ಒಂಜಿ ರಡ್ಡಿ ಪೆಟ್ಟು ಪಡು ನೆಟ್ ಒಂಜಿ ರಡ್ಡಿ ಆವಿ ರಡ್ಡಿ ಅವಂದ ಈ ಬತ್ತಿನ ಬತ್ತ ಒಂಜಿ ಬಾಜಿ ಅಲ್ದಲ್ಲ ಪರ್ಪನ ದಿಂಜಿ ಬಾತಿರ ಒಂದಿಲ್ಲ ಪಾಪ ಪಾಪ ಎನ್ನಂಜಿ ಬೊಡೆದಿ ಫೋನ್ ಅಂತ ಅಲ್ಲ ಒಂದೇ ನಾ ಮೂಲಂಜಿ ಮೂಜಿ ಬೊಕೌಲಂಜಿ ನಾಲೈ ನಾಜಿ ಏಲು ಜ್ಯೂಸ್ ತರ್ಪವು ಅವ ನಿಕೆಂಜೊಮ್ಮೆ ಎಂಕಿ ಎಪ್ಪುಲವು ಮುಸುಬೇವು ಬೊಕ ಅಗಲೆಗೆಲ್ಲ ಪುರಾವು ರಾಮದಾಸ್ ಇರಕ್ಕೆ ದಾದವಿ ಅರೆಗೆ ಚುಕ್ಕವು ಹೌದಾಗಮೆ ಅರೆಗೆ ಚುಕ್ಕು ಫೇವ್ರೆಟ್ ಅರ್ನ ಚುಕ್ಕು ಆಲ್ರೆಡಿ ಕುಡ್ಲಣ್ಣ ಆದ ಹಲೋ ಹಲೋ ಕನಪತ್ತ ಎಂಜಿನ ಅಂದ ದಾನಿ ಎಂಚ ಈ ಸತಿ ಜ್ಯೂಸ್ ಬರುವತ್ತ ಜ್ಯೂಸ್ ಅತ್ತ ಅಲ್ಲಿ ಬಂದ್ಬಿನಿ ಜ್ಯೂಸ್ ತಂಗ ನಂಬರ್ ವಾಟ್ಸಪ್ ಕಡಪ್ರೊಳಗೆ ಜ್ಯೂಸ್ ಬತ್ತಿಲ್ಲ ಕಣೆ ಇನ್ನು ಅಂಚೆನೆ ಮೆತ್ತದ ಕಾಲ ಅಂಚೆನೆ ಈ ವಾಟ್ಸಪ್ ಬೇರೆ ಸೊಪ್ಪು ಪೂರ ಬತ್ತದುನ್ನತ ನಾ ದುಂಬುದ ಕಾಲದ ಪೊನ್ನುಲುನತ ಹುಲ್ಯಗಾನೆ ಲಕದು ಜಾಲಿಗೆ ರಂಗೋಲಿ ಪಾಡು ನಿತ್ತೇನೆ ಅವು ಇಟ್ಟದ ಕಾಲದ ಪೊನ್ನುಲು 10 ಗಂಟೆ ಲಕದು ವಾಟ್ಸಪ್ ಟೇಸ್ಟ್ ಪಾಡೊಂದಿಲ್ಲ
ಕರ್ಮ ಇರ್ನ ಕತೆಗೆ ಬರ್ಕ ದಾವಣ್ಣಗ ಈ ಕತೆಟ್ ಒಂಜಿ ಸನ್ಯಾಸಿ ಬೋಡಿ ಸನ್ಯಾಸಿ ಒಂಜಿ ಮೇನ್ ರೋಲ್ ಈ ಸನ್ಯಾಸಿ ಬಣ್ಣ ದಾದೆ ನಿಕ್ಕೆ ಸನ್ಯಾಸಿ ಬಣ್ಣ ದಾದ ಗೊತ್ತು ಗೊತ್ತಜ್ಜಿ ಸನ್ಯಾಸಿ ಬಣ್ಣ ದಾದ ಸನ್ಯಾ ಎ ಸನ್ಯಾ ಬಿ ಆಯ್ಬಕ ಬರ್ಬಿನಿ ಸನ್ಯಾಸಿ ಯಾನ್ ದಾದ ನಾನು ನಿಂತ ಪೆಟ್ಟು ರಡ್ಡು ಪೆಟ್ಟು ಗೊತ್ತೇ ಪೆಟ್ಟು ನಮ್ಮ ಈ ಪಂಪೈಲ್ ಸರ್ಕಲ್ ಬ್ಲಾಕ್ ಮಂತದ್ದು ಅವಳು ಪೆಟ್ಟು ಪಂಪೈಲ್ ಸರ್ಕಲ್ ಬ್ಲಾಕ್ ಮಾಡ್ಬೋಡು ನಿಜ್ಜಿಮೆ ಅವಳು ಏಪಲ್ಲ ಬ್ಲಾಕಿ ಯಾನೋ ವಿಷಯ ಅನ್ಪಿ ಈ ಪಂಪೈಲ್ ಸರ್ಕಲ್ ಪೆಟ್ಟು ಮಲ್ತದ್ದು ಗಾಡಿ ಮಾತ್ರ ದರ್ತದ ನಮ್ಮ ದನಿಕ್ ಲಾಸ್ ಅತ್ತೆ ಎಂಚಿನ ಬಂಗಾರ ಬಾಲಮಿಂದ ಪಾತಿರುತ್ತಲ್ಲ ಗೈ ಬಾಯಿ ಬಂಡ ಯಾವ್ಯ ಅಂತ ಧರ್ಮ ದನಿಕ್ ಲಾಸ್ ಮಾಡ್ಬಿಡ್ತಿ ಪೆಟ್ಟು ಬೇತ ಒಲ್ಲತ್ತೆ ಕಣ್ಣಿನ ಇಲ್ಲಡೆ ನಿಕ್ಕಿ ಬೇತ ಜಾಗ ಓಲ್ಲ ತಿಕ್ಕಿ ಜಮ ಖರ್ಚು ಕಮ್ಮಿ ಆಗ್ಬಿಡು ಪಂಪಿಗೆಲ್ಲಿ ಬಾರಿ ಸುಲಭದ ಪೆಟ್ಟು ಡೂಪು ದೂಪ ಎಂಜಿನಕ್ಕೆ ಡೂಪ ಹಾಕ್ತಾರೆ ದಾಲಜ್ಜೆ ದನಿ ಇಲ್ಲದೊಲೆ ಕುಲ್ದುಪ್ಪಿರ್ ಆರಾಮಡು ಕುಲ್ದುಪ್ಪಿರ್ ಒಂಜ 5 ಜನ ರೌಡಿನ ನೋಡು ಉಲ್ಲೇರತ ಕುಜಲ್ದ ಸೀದಾ ಬರ್ಪಿನಿ ದನಿ ತೂಪಿನಿ ಕೋಲಾಡ್ ಬತ್ತು ಒಂಜೆ ಬಿಟ್ಟು ದಕ್ಕು ಇರ್ದೆ ದಕ್ಕಿನಿ ಇರ್ದೆ ಲಕ್ಕಿನಿ ಏನಂತ ದಕ್ಕಿನ ದಕ್ಕಲು ಅವ್ ಕತೆಕಿ ಅದೇ ಬಾರಿ ಎಲ್ಲ ಕತೆ ಸಾಗುತ್ತೀನಿ ಆತುರ್ತನಾಗ ದಣಿನ್ ದಕ್ಕಿರತ್ತ ನೆಕ್ಸ್ಟ್ ರೌಡಿಲ್ ದಾದವನ್ ಪೇರ್ ಬಂದಾಗ ಹೀರೋ ನಾಡನ್ ಪೋಪೇರು ಈರ ಕುಸಿಡಿ ತಕ್ಕೆ ಎನ್ನ ಮಗ ನಾನ್ ದೆಂಗಾದೀತೆ ಅವ್ ಕತೆ ಅಂಚೆ ಬರ ಇಜ್ಜೆ ಅಂಚ ನೆಟ್ಟರಿ ಫ್ಲಾಟ್ ಮಾಡಿದ ರೌಡಿ ಇಲ್ಲಿ ಹಾಯ್ ಮಂಡೆ ಖರ್ಚು ಮಲ್ಪಿ ಬಿಯೋ ಮಾಡಿಗೆ ಹೋಕಂದ ಅವ್ ಹತ್ತದನಿ ಅಂದೆ ಮಂಡೆ ಖರ್ಚು ಮಲ್ಪಿ ಹೀರೋ ತಿಕ್ಕಿನ ಮಲ್ಲಜ್ಜಿ ಜಾಲ್ ಹೀರೋನ ಅಮ್ಮೆಲ್ಲ ತಂದು ಕೂಡ ಸಾಮ ಬಾಡು ನಿಗುಲು ಖಾಸ್ ಬಾಡ್ನೆಲ್ಲ ಪೆಡ್ತೀನಿ ಬಿಲ್ಲಾನೆ ಮಾರೆ ಪಿಕ್ಚರ್ ರೈಸ್ వచ్చా ಪಿಕ್ಚರ್ ರೈಸ್ ಒಳತೆ ಬೊಕ್ಕ ಆಕೆರ ಪೆಟ್ಟು ಗಲಾಟೆ ಪುರಾಡಿ ಮುಗಿನ್ ಆತಕ್ಕೆ ಮುಗಿತ್ತು ಕ್ರಮೊಟ್ಟು ಬೋಡ್ ನಿಗುಲು ನಾನು ಎಲ್ಲೆಲ್ಲಿ ವಿಷಯಗಳು ಬರ್ಪ ಎಲ್ಲೆಲ್ಲಿ ವಿಷಯಗಳು ದಾನ ಮನಗ ದನಿ ಇಲಾಡ ಉಂಡತೆ ಮಲ್ಲ ಗ್ಲಾಸ್ ಟೇಬಲ್ ಅಂದು ಐಕ್ ದಾಲಜ್ಜಿ ಒರಿ ಒಂಜಿ ಮಲ್ಲ ಕಲ್ಲನ್ ತುಂಬುದು ದೇರ್ತ್ ಪಾಡು ನಂಜಿ ದೆತ್ತಿ ನಿಕ್ಕಿ ಎಲ್ಲಮ್ಮ ಎಂಕು ಮಲ್ಲವು ಅಂತ ಇಲ್ಲಿನ ಫ್ಯಾನ್ ಟೇಬಲ್ ಕುರ್ಸು ಪೂರ ಪೊಟಿ ಪೊಟಿ ಪೆಟ್ಟು ಎಂಜಿನ ಖಾಲಿ ಬೆಡ್ರೂಮ್ ದಲ್ಲಿ ಪೆಟ್ಟು ಆಯ್ರಿ ರೌಡಿ ದಾಲಜ್ಜಿ ಬೆಡ್ರೂಮ್ ದಲ್ಲಿ ಸೀದಾ ಪೊಗ್ಗುನು ಕಾಟನ್ ಪೂರ ಪರ್ತ್ ಪಾಡ್ದು ಪರ್ತಿಡ್ ಗೊಬ್ಬುನು ನೆಕ್ಸ್ಟ್ ದಾಲಜ್ಜಿ ಆತದ್ದು ಆಯ್ ಒಂಜಿ ಎಡ್ಡೆ ಬೆಲೆ ಅಲ್ಪ ಅಮ್ಮ ನೆರ್ದು ಪಂಪೇಲ್ ಸರ್ಕಲ್ ಪೆಟ್ಟು ನೆಕ್ಕೊಂಜಿ ರಡ್ಡು ಸಾಂಗ್ ಸಸಿರಾಜ್ ಕಾವಡ ಬಂದು ರಡ್ಡು ಸಾಂಗ್ ಮಾಡ್ಬೇಕು ರಡ್ಡು ಸಾಂಗ್ ಇರಿನ ಮಗನ ನಿಜ ಸಾವು ನಿನ್ನದಾರ ಹೆಚ್ಚಿನ ಮರಲು ಬಾತಿಲ್ಲ ಆಚತ್ತಿ ಇತ್ತ ನಾಡ ಬಣ್ಣಗ ಕತೆ ಕಂಟಿನ್ಯೂ ಆಗ್ಬಿಡು ಓಲ್ ಪಂಡ ನಮ್ಮ ಪ್ರೊಡ್ಯೂಸರ್ ನಕಲ್ ಸೋತಿನಿ ಪತ್ತೋಡು ದಾದಾ ಮಣ್ಣಗ ತುಕಂಡಿಕಲ್ ಕಾಸು ಮಾಡ್ನತಗ ಇಂಟರ್ವಲ್ ದಾದಾ ಅಂಬಗ ಬನ್ನಿ ಇಂಟರ್ವಲ್ ದಾದ ಅನ್ಬಿಡುವೆ ಪಡಿಕ ಎಂದು ಬಂದಕ್ಕೆ ಕತ್ತಮ ನೀರಿಡಿ ಡೇ ಅಚ್ಚತ್ತಿ ಇಂಟರ್ವಲ್ ಅಡಿ ಜನಕ್ಕಲ್ಲ ಮಂಡೆಗೆ ಪುರಿ ಬಿಡೋಡು ಚೆಕ್ ದಾದೆ ಇತ್ತೆ ಪುರಿಕೇರು ಮಾರ ಕಾಸು ಮಾಡಿ ಡೇ ಪುರಿ ಬಿಡ್ಬಿಡ ಅಚ್ಚತ್ತಿ ಮಂಡೆ ಗಿರಿಮಿಟ ಅವಡು ದೇ ಡೈರೆಕ್ಟರ್ ಎನ್ನ ಕೇಳಿನ ಕತೆ ಯಾನ್ ದಾದಾ ಮಂಬ ಬಣ್ಣಗ ಇಂಟರ್ವಲ್ ಆನಗ ಅಲ್ಪ ಸಾವ ಹಾಪುಂಡು ಸಾವು ಬೇತೇರ್ನಲ್ಲ ಅತ್ತಿ ಈರೋನ ಅಮ್ಮೆರ್ನ ಹೀತ್ ಕಾ ನಾಡ್ವಿ ನಾಡ್ದನಗ ನನಗ ಡೌಟ್ ಪುಂಡು ಜನಗಳೆಲ್ಲ ಡೌಟ್ ಏರ್ಕಿರ್ನಿ ಕ್ಲೈಮ್ಯಾಕ್ಸ್ ತುಲೆ ಟ್ವಿಸ್ಟ್ ದಟ್ ಈಸ್ ಬೋಜ್ಮೋಲಿ ದಾದ ಗೊತ್ತುಂಡ ಕ್ಲೈಮ್ಯಾಕ್ಸ್ ಕಥೆನೇ ಚೇಂಜ್ ಅಮ್ಮೇರಿನ ಕಿರ್ನಿ ಏರ್ ಗೊತ್ತುಂಡಿ ఆయన అమ్మేరిన కిర్ని బేతేర్లత్తి ఆయన అమ్మేరిన బేలదాయి ఓ మూచి కాస్తేయా గదెక్లా ఉండి బట్టలకి పడికేమైతనా విసబాడియనా విసతే ಎಂಜಿನೆ ಆಗಿದೆ ನೆರ್ಪುನು ಮಗ ಆಯ್ತಗಿರ್ನಿ ಬಿಡ್ಲೆ ಅಂಜು ಮೊಗುದಿ ಬನ್ನಿ ನಾವು ಕತೆ ಎಂಟು ಇತ್ತದ ಅದು ಗೊತ್ತರೆ ಅಮ್ಮೇರಿನ ಕಿರ್ನಿ ఆయన ಗೊತ್ತಾಗ್ನತಿ ಅಡ್ಡೆಗೆ ಕತೆ ಎಂಡಾಪುಡು ಶುಭಂ
ಅಲ್ಲ ಆತ ಪಕ್ಕ ಮುಗಿದಂಡ ಅವೆಂಚ ಆತ್ಬೇಕು ದಟ್ ಈಸ್ ಬೋಜ್ಮೋಲಿ ಗೊತ್ತಿಂದ ಕೇಳಿ ಮಾನಕಲ್ನ ಬಾಯಡಿ ಒಂಜಿ ಎಂಜಿನ ಜನಕಲ್ಲ ವಾಯ್ಡು ಒಂಜಿ ಎಂಜಿನ ಬೇಲದಯ ಧನಿನ್ ದಾಯಕಿರಿ ಪ್ರತಿಭಾದ ನೋಡ್ಯಾರ ಬಿನಿ ಆ ಮ್ಯೂಸಿಕ್ ಅಂಚೆ ನನ್ನ ತೂತಿಯಾರ ಹೆಚ್ಚಾದ್ರೆ ತೂಲೆ ಎನ್ನ ಒಂಜಿ ಟೈಟಲ್ ಏತ್ ಲಾಭ ಅಂತುಲೆ ಈರಿ ಪಿಕ್ಚರ್ ಮನ್ಪುಲೆ ಒಂಜಿ ವೇಳೆ ಪಿಕ್ಚರ್ ಎಡ್ಡೆಚ್ಚಿಂದೆನ್ಲೆ ಜನಕ್ಕಲು ಪುಗರ್ ನೆಂಚಿ ಎಂಜ ಪುಗರ್ ಎಂಜಿನ ಬೋಂಡಾಲ ಪನಾಡು ಪಿಕ್ಚರ್ ಎಡ್ಡೆಚ್ಚಿ ಪಿಕ್ಚರ್ ಎಡ್ಡೆಚ್ಚಿ ಥಿಯೇಟರ್ ಪಿದೆ ಬರ್ಪೇರು ಬರ್ತದೆ ಎಂಚಿ ಸಾವುದ ಪಿಕ್ಚರ್ ಗುಡ್ ಐಡಿಯಾ ಗುಡ್ ಐಡಿಯಾ ಆದತ್ತು ಪಿಕ್ಚರ್ ಗೆ ಆಯ್ ಸತ್ತಿಗೆ ಅದ್ಲೆ ಇತ್ತ ಪಿಕ್ಚರ್ ಎಲ್ಲ ರಿಲೀಸ್ 23 ತಾರೀಕು ರಿಲೀಸ್ ಈರ್ ದಾದ ಮಾಡ್ಬಿಡು ನಗ ಈರ್ ಜನಕ್ಕನೆ ಲೆಪ್ಪುಡು ಪಲ್ಲಕ ಸಾವುಗು ದಾದ ಮಾತ ಅನ್ಪುಗ ಸಾಗು ಒಂದು ಚಟ್ಟ ಬಡಬಡು ಓಲಿಗೆ ಬಡು ಲಾಡು ಬಡು ಬೊಕ್ಕ 25 ಒಂದು ಭಾರತೀಯ ಬಡು ಎಂಜಿನೆ ಮೆರ್ರ ಮಗನ ಸಾವತ್ತು ಪಿಕ್ಚರ್ ಸಾವು ಪಿಕ್ಚರ್ ತಗೊಂಡಾಗ ಇತ್ತ ದಾದ ಮಾಡ್ಬಿಡು ನಿಖಿಲ್ ದಾದ ಮಾಡ್ಬಿಡು ಗೊತ್ತಿಲ್ಲ ನಿಖಿಲ್ ಅಮ್ಮೆ ಮಗೆ ದಾದ ಮಾಡ್ಬಿಡು ನಗ ಪಿಕ್ಚರ್ ಮುಗಿಲಾಕನೆ ಪಾರ್ಬೋದು ಬಲಿಬೇಡ ಅತ್ತಿ ಬಾಕಿಲ್ದವಳು ತೋಡು ಬತ್ತಿನಗಳಿಗೆ ನೋಡು ಅಣ್ಣ ಎಂಚದು ಬಲೆ ನೆಕ್ಸ್ಟ್ ಟೈಮ್ ಬಲೆ ಮಾತನೆಲ್ಲ ಎತ್ತಂಬಲ್ಲಿ ಬಲೆ ಎಡ್ಡು ಒಂದು ಎನ್ನ ಮಗನ ಸಾವು ಈರೇನು V4 ನ್ಯೂಸ್ ಲಕ್ಷ್ಮಣ್ ಸರ್ ಪೂರ ಬರ್ಬೇರು ಈ ಅಪ್ಪಗ ಅಕಲೆ ದುರ್ ಜನಕಲೆ ನೆಂಚಲೆ ಪೋರೆ ಅವು ಬಿಡು ಪ್ರಮೋಷನ್ ಕೊರ್ಲೆ ತಕೊ ಇತ್ತೆ ನಮ್ಮ ಇತ್ತೆ ಪಿಕ್ಚರ್ ಬರಮಲ್ತ ಏತ ತಾರೀಕು ಮೈಕ ಮೇ ತಾಲು ನೆಟ್ಟಿ ಇತ್ತೆ 23 ತಾರೀಕು ರಿಲೀಸ್ ಮಗನ ಸಾವು ರಿಲೀಸ್ ಇಂದುವೆ 23ಕ್ಕೆ ಎನ್ನ ಮಗನ ಸಾವು ಒಂದು ಎನ್ನ ಮಗನ ಸಾವತ್ತು ನಿಖಿಲ ಅಂದಿನ್ಲಿ ಸಾವು ನಂಗಿ ಬಾರಿ ಗೌಜಿ ಮಂತ್ ಕೊರ್ಲಿ ಅಂದುವೆ ಕಾಂಡೆ 7 ಗಂಟೆಗೆ ಪಿಂಡ ಬುಡಿಯಾರೆ ಅವು ಕಾಂಡೆದ 8 ಗಂಟೆಗೆ ಮೇ ಕಾಂಡೆ ಎನ್ಮ ಗಂಟೆಗೆ ಎನ್ಮರಕ 10 ಗಂಟೆ ಜ್ಯೋತಿ ಕಾಂಡೆ 10 ಗಂಟೆಗೆ ಸುರುತ್ತ ಸಾವು ಬೊಕ್ಕ ಮಧ್ಯಾಹ್ನ 1 ಗಂಟೆಗೆ ಒಂಜಿ ಸಾವು ಬೊಕೊಂಜಿ 4 ಗಂಟೆಗೆ ಒಂಜಿ ಸಾವು ಬೊಕೊಂಜಿ 7 ಗಂಟೆಗೆ ಕಡೇತ ಸಾವು ಹಿಡಿದು ಬೊಕ್ಕ ಉಳಲೆಪ್ಪರೆ ಮೆನ ಪದೇ ಪೂಜೆ ಮೆರ್ನ ಕುಟುಂಬದಡೆ ಹೋದು ಮೆರ್ನ ಮಗನ ಸೇರ್ಪದು ಬಲ್ಲಿ ಅಂಜದ ಅಂಚನೆ ತನ್ನ ಅಂತ ನಿಗಲ್ ಪೂರ ಬತ್ತದು ಎನ್ನ ಮಗನ ಸಾವನಿಗೆ ಎಂದಾಲೆ ಅವತ್ತು ದಾದ ಪಿಕ್ಚರ್ ಮಮ್ಮ ದಾದ ಗೊತ್ತನೆ ಓದು ಪಿದೆ ಬೋದು ಅಕಲೆ ನೆಂಪುಡು ಒರಿಯೋಡು ಪಿದೆ ಬತ್ತ 4 ಗಂಟೆ ಬನೋಡು ಬಲನ ಪಿಕ್ಚರ್ ತುಲಿ ಎಡ್ಡೆ ಒಂದು ಅಕಲ್ ಬನೋಡು ಅಂಚಿನ ದಾಲ ಕೊರ್ಲೆ ಮಂಡ ಖರ್ಚು ಅಂಚಿನ ಐಡಿಯಾ ಎಂಡ್ ಉನ್ನತ್ತ ದಾದ ಇಂದು ಸುರೇಕ್ ಏನು ಗೊತ್ತಾ ದಾದ ಇದ ನೆನಪುಡೋರಿ ನನ್ನ ಪಿಕ್ಚರ್ ತೂದು ಏರ್ ಪುರ ಪೋಪೆ ಪ್ರತಿಯವರಿಗೆ ಒಂದೊಂದು ತೊಟ್ಟೆ ಬಾಕ್ಸ್ ತಗೊಡು ಬಾಕ ಅಡೆಗೆ ಸಾವು ಸಮಾಪ್ತಿ ಸಜ್ಜಿಲ್ಲ ಗೊತ್ತಾರ ಸಜ್ಜಿಲ್ಲ ಇತ್ತ ಬರ್ಬಿನ ಟೈಮ್ ಅನ್ಬೇ ಏತ ಅನ್ಬೇಕಂತೆ ಇತ್ತ ಬರ್ವಿ ಬರೋಣ ಇತ್ತ ಬರ್bi ತುಲಿ ಹೇ ಪಪ್ಪ ಒಂದು ಏರಿ ಮುಕುಲ್ ದಾಯ ಬೈದಿನಿ ಇನ್ನು ಬರ ನಿನ್ನ ಸಾಗು ಬೈದಿನಿ ಬೇ ದಾದೆ ಪಪ್ಪ ಮಗೆ ಹುಷಾರಲ್ಲೇನಾ ಹುಷಾರುಲ್ಲ ಹಾಗೆ ಕೋಡ್ ಒಂಚೂರು ಜ್ವರ ಇತ್ತು ಮಗೆ ಆಕ್ಟಿವ್ ಇಲ್ಲ ಆಕ್ಟಿವ್ ಆಕ್ಟಿವ್ ಪಲ್ಸರ್ ಪೂರಲ್ಲೇ ಒಂದು ಸ್ಟ್ರಾಂಗ್ ಡೈಲಾಗ್ ಬರಲ್ಲ ಸ್ಟ್ರಾಂಗ್ ಡೈಲಾಗ್ ಡೈರೆಕ್ಟ್ ನಕಲು ಪೂರ ಬೈದರ್ ಗೊತ್ತನತ ಅಕಲೆ ಅದ್ರ ನಿನ್ನ ಪೇಂಟ್ ನಾತನ ಗೊತ್ತನತ ನಯಾನಿಕೊಂದು ಡೈಲಾಗ್ ಬರ್ಪೆ ಐನು ನಿನ್ನ ಮೋನ್ ಅಂಡತ್ತ ಕುರಿದಿನ ಟೊಮೆಟೊ ಲಕ ಕೆಂಪು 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 ಮಲ್ತ ಬನೋಡು ಗೊತ್ತನತ ಇತ್ತೆ ಒಂಜಿ ಸೀನ್ ದಾದ ಗೊತ್ತನ ನಿನ್ನ ಪೊನ್ನ ನೋಡಿ ಮುಟ್ಟರರ್ಬಿ ಈತ ಬನೋಡು ಗೊತ್ತನತ ಎನ್ನ ಪೊನ್ನನ್ನು ಮುಟ್ಟರಿ ಏರ್ಬೆ ಅಂಜನೆ ಅಂಜನೆ ರೈಟ್ ರೈಟ್ ಎಣ್ಣ ಪೊಣ್ಣನ್ನು ಮುಟ್ಟರೆ ಈ ಏರ್ಬೆ ಯಾ ನಿನ್ನ ಅಮ್ಮೆಮೆ ಆಡ ಬಣ್ಣ ಮಾರ್ಯಾ ಸಾರಿ ಅಮ್ಮ ಓ ಎಂಚ ಮೇನ್ ಪಾರ್ದು ಪಿಕ್ಚರ್ ಬಲಿಬಾ ಪಿಕ್ಚರ್ ಬಲಿಪುಣ ಇದ್ದಂಗ ಗೊತ್ತಿಜ್ಜಿ ಪಿಕ್ಚರ್ ರಿಲೀಸ್ ಆಗ್ಬೇಕು ನಮ್ಮ ಬಲಿಪೋಡಿ ಸ್ಟ್ರಾಂಗ್ ಬೋರ್ಡ್ ಗೊತ್ತಾನ ಸ್ಟ್ರಾಂಗ್ ಆತ ವೀಕ್ ಸೈಡ್ ಅಬಡಿ ಪಿಕ್ಚರ್ ದೆಪ್ಪನಂದು ಇತ ಕಾಸ್ ಪಡನೆ ಗಂಡದ ಅಮ್ಮನ ಬರ್ಪಿವರ ಪರತೆ ಹೀರೋಯಿನ್ ಬಡ್ತಾ ಹೀರೋಯಿನ್ ನಮ್ಮ ಶ್ರೇಯ ಕರ್ಮನ್ಕ ಆರ್ ಏರ್ಲಿ ಇತ್ತಿಂದ ಫೋನ್ ವೀರ್ ಅತ್ತಮೆ ಹೀರೋಯಿನ್ ಬೋರ್ಡ್ ಒಂದಿಜ್ಜಿ ರಡ್ಲ ನೆಟ್ಟಿನ ಪಪ್ಪ ಒಂದು ನಮ್ಮ ತುಳುಡು ಪಿಕ್ಚರ್ ದೆಪ್ಪನ್ ಬಿಡ್ತಿ
ದೆಪ್ಪುಡು ನಮ್ಮ ತೆಲುಗುಡೆ ಪಿಕ್ಚರ್ ದೆಪ್ಪುಡು ఒక ఇదాద మరలతిర్మే యాన్ తులిపిస్తారు కాసు పడి ఇంకల మరల మరలుండ అదే తెలుగు భాష అన్న ఇందు పిక్చర్ భోజమౌలినా రాజమౌళి నత్తి సాధమన్నగా పిక్చర్ తులు నేను అడిగే భాష చేంజ్ ಮಾಡ್ತದೆ ನಮ್ಮ తెలుగు దెబ్బగా ఎప్పుడు సార్ దాని ఇత తెలుగు ತಮಿಳು ಮಾತ್ರ ತುಳುಟು ಬರ್ಚಿ ತುಳುಟ ಬಣ್ಣ ದೆಪ್ಪು ಜರೆ ತುಳುಟ ಅಪ್ಪಜಿ ಬಗ ಈದಾಗ ಮರಲೆ ಹೋಗ್ತೀನಿ ತುಳುಟು ದೆಪ್ಪುಗ ಸರಿ ತುಳುಟು ದೆಪ್ಪು ಜೋನದ ದಾಗ್ ಸರಿ ದಾಗ್ ಬಂದೆ ಯಾನ್ ತುಳುಕು ಕಾಸು ಬರ್ದೆ ಮರಲೆ ಹೆಂಗೆ ಯಾನ್ ಪಿಕ್ಚರ್ ಮಾಡ್ಬಿಟ್ಟಿದ್ನ ತಮಿಳು ತೆಲುಗು ಮಾತ್ರ ನಮ್ಮ ఆయన సరిగ్గా తులునాడుదట్లే తూపు జరత్తా ಸಮನ್ನ ಯಾನ್ ಅರ್ಧ ಪಾತೇರಿ ಪ್ರಯೋಜನ ಬಾರಿ ಬೇಜಾರಿ ಸಂದ್ವಿ ನಮ್ಮನ್ನ ಆಮೆಟ್ಟು ಬ್ರೇಕ್ಸ್ ಹಾಕಿರಿ ಲೆಪ್ಪೇರಿ ಓಡ ಉಂಟದು ಪಕ್ಕ ಆಮೆಟ್ಟು ಅಕಲಿ ಇಜ್ಜೇರ್ನಂಡ ಕಾಸ್ಪಾಡ್ನ ಗಟ್ಟಿ ಎಂಚಿ ಯಾನ್ ಎನ್ನುನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು MP ವೋಟರ್ ಲಿಸ್ಟ್ ಇಂದ ಬರ್ಪುಡು ಐಟಿ 17,75,281 ವೋಟರ್ಸ್ ಉಳ್ಳೇರಿ ನೆಟ್ ತುಳು ಪಿಕ್ಚರ್ ತೂಪಿನಿ 45,50,000 ಜನ ಮಾತ್ರ ಹೆಚ್ಚ ಪಂಡ ರಟ್ಟಿ ಪಿಕ್ಚರ್ನ 1 ಲಕ್ಷ ಜನ ತೂತೇರಿ ಪ್ರೊಡ್ಯೂಸರ್ ನಕಲಿ ಸೇಫ್ ಅನ್ನ ತುಳು ಪಿಕ್ಚರ್ ಕಾಸು ಮಾಡ್ರೆ ಕೊಡಿ ಕಾರ್ಡ್ ಉಂತುಜೇರಿ ಆಂಡಲ ನಮ್ಮ ಈತ ಪಿಕ್ಚರ್ ದೆಪ್ಪು ದಯ ಗೊತ್ತುಂಡಿ ನಮ್ಮ ತುಳು ಭಾಷೆ ಒರಿಯಾಡ್ ಬಂದಿ ಇಂದ ಬನ್ನಿ ಸರ್ ಇದಾದ ಬನ್ನಿ ತುಳು ಭಾಷೆ ಒರಿಯಾಡು ಬಣ್ಣದ ಈ ನಿನ್ನ ತುಳು ಅಭಿಮಾನ ಗಂಡಲ ಯಾನಿ ಪಿಕ್ಚರ್ ಕಾಸು ಬೇಡ ರೈಟ್ ಸರ್ ಫುಲ್ ಪಿಕ್ಚರ್ ಎಂಕೊಂದು ಡೌಟ್ ಉಂಟು ದಟ್ ಈಸ್ ಭೋಜಮೌಲಿ ನಿನ್ನ ಕರ್ಮ ನೀನು ಇಂಜಮೆ ಕಾದು ಗೊತ್ತುಂಡಿ ಇದು ನಮ್ಮ ಪಿಕ್ಚರ್ ಕಾಸು ಮಾಡ್ಯ ಪಿಕ್ಚರ್ ಫುಲ್ ರೈಸ್ ಉಂಡು ಫುಲ್ ಇಟ್ಟಾಂಡು ನೆಕ್ಸ್ಟ್ ಇರ್ದಾದ ನೋಡ್ಕೊಡು ಯಾ ನೆಕ್ಸ್ಟ್ ಕುಡನ್ ಸಾವು ಮಾಡ್ಬಿಟ್ಟು ಏರ್ನ ನಿನ್ನ Comedy Premier League Season 3 powered by ARUNA Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kids and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day to Day Digital. And Vedamarogya Ayurveda Aspatri.